ಹೆಂಗ ತಿಂದ್ರೆ ಬಿಡ್ಪುಜಾರೆ ಬೊಕ್ಕ ನೀರೇಗೇನಾ ಎಂಚಾತನ್ ಎಂಚಾತನ್ ಪನೋಡಿ ಜಂಡ ಇಜ್ಜಿಗೆ ಲಾಸ್ಟ್ ಸ್ಟೆಪ್ ಎಂಕಲ್ಲ ಫ್ರೈ ಮಾಡ್ಲಿನ ಒಗ್ಗರಣೆ ಯೂಟ್ಯೂಬ್ ಚಾನೆಲ್ the ಬುದರೇನೆ ಅವು ಬೇತಿನಕೇನು ಯೂಟ್ಯೂಬ್ ಚಾನಲ್. ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಏನ್ ಚಲ್ಲಾರು ಪೂರ. ಹಾಯ್ ಇನಿ ಎಂಕಲ್ಲಾನೆ ಸ್ಟೈಲ್ದ ಒಂಜಿ ರೆಸಿಪಿ ಚಿಕನ್ ಗೀ ರೋಸ್ಟ್ ಮಲ್ತೊಂದಲ್ಲ ಪೂರ ರೆಡಿ ಮಲ್ದ ಚಿಕನ್ ಪೂರ ಕ್ಲೀನ್ ಮಲ್ತದ ಪೂರ ಸಾಮಾನು ಪೂರ ರೆಡಿ ಆತಂಡ ತೂಕ ಎಂಜ ಮಲ್ಪನೊಂದು ಇನ್ನಿತ ಚಿಕನ್ ಗೀ ರೋಸ್ಟ್ ನಮ್ಮ ಸಸ್ತಾ ಶೆಫ್ನ ಇನಿ ಮಲ್ಪುನು ತೂಕ ಎಂಜ ಮಲ್ಪನ ತೂಕ ಸ್ಟಾರ್ಟ್ ಮಲ್ಪುಗ ಸುರಂಕು ಚಿಕನ್ ಮ್ಯಾರಿನೇಷನ್ ಅದ. ಹಾ ಚಿಕನ್ ಮ್ಯಾರಿನೇಷನ್ ಮಲ್ಪುಗ ಅಂತೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ದ ಮತ್ತೆ 1 ಕೆಜಿ ಕೋರಿಗೆ ತೊಂದ. ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಂಡ್ ಚೂರು ಮಂಜಲ್ ಮುಂಚಿದ ಪೊಡಿ ಅಂತೆ 1 ಸ್ಪೂನ್ 1 ಸ್ಪೂನ್ 1 ಸ್ಪೂನ್ ಯಾವನ್ ಬೊಕ ನಮ್ಮ ಪೇಸ್ಟ್ ಮಲ್ಪೋದ ಬೊಕ್ಕ ಲಿಂಬುದ ರಸ ಒಂಜಿ ಲಿಂಬುದ ಆಯ್ತ ಬೊಕ್ಕ ಕರ್ಡ್ ಬೆಂಜನಗೆ ತಂದೈತೆ ಕೊಚಪ್ ಕೊಚಪ್ ಬೆಂಜನ ಕೊಚಪ್ ಬೊಕ್ಕ ನಿನ್ನ ರುಚಿಗೆ ತಕ್ಕಷ್ಟು ಉಪ್ಪು ಮತ್ತೆ ಸರಿ ಮಿಕ್ಸ್ ಮಲ್ಪೊಡು. ಸರಿ ಮಿಕ್ಸ್ ಮಲ್ಪೊಡು ಪಾಡಿ ನೆನಪುರ ಜನ ಮನೆಗೆ ದೆಕ್ದಿತ್ತಿ ನಂಚಿನ ದಾದ ಪಾಡ್ಗ ಚಿಕನ್ ಪಾಡ್ಲಗೆ ಪಾಡು ಕುಕ್ಕಿ ಮಾರೆ ಮಸ್ತ್ ಕಮ್ಮಿ ತೋಜುನದ 1 ಕೆಜಿ ರೇತ್ ಬರ್ಕೊಂಡು ಆತೆ ಕಮ್ಮಿ ತೋಜುನ. ತಚ್ಚುನ್ ಜಪ್ಪ ಜಪ್ಪ ದೆಂಕೆ ಕಣ್ಣು ಕೂದಲು ಸ್ಟಾರ್ಟ್ ಆಗಿ ಎದ ಜಪ್ಪರೆ ಸ್ಟಾರ್ಟ್ ಮಾಡಲೆ 12 ಗಂಟೆ 9 ನಿತ್ತೆ ನಿಧಾನ ಪದ್ಯ ಎತ್ತ ಜೊತೆ ವಿಡಿಯೋ ಮಾಡ್ತಾರೆ ಏನು ಪದ್ಯ ಮಾಡ್ತಾರೆ ಅಲ್ಲ ಆಯ್ತು ಕೇಂಡ ಏಪಲ ರಂಚ ವಾರ ಗರ ಅಂಡಲ ಒಂಜಿ ಪದ್ಯ ಕೇಂಡ ಮಕ್ಕರ್ ಮಲ್ ತುತ್ತಿರ ಪದ್ಯ ಎಂದನೆ ಪದ್ಯ ಅದೊಂದು ಹೌದು ಪೂರ ಮಿಕ್ಸ್ ಮಲ್ಪೊಡು ಆಯ್ತಾ ಬೊಕ್ಕ ಇನ್ನೇನಂತೆ ಮ್ಯಾರಿನೇಷನ್ ಜೀ ಹೊಡಿತೆ ಒಂದು ಬೇತೆ ಮಸಾಲ ರೆಡಿ ಅನ್ನಬಿಟ್ಟು ಒಂದೆಟನೆ ಸೈಡ್ ಉಪ್ಪಾಡು ಮ್ಯಾರಿನೇಷನ್ಗೆ ದೀಪಕ್ಕ ಪೇಸ್ಟ್ ಮಲ್ಪೊಡಿತ್ತೆ ಪೇಸ್ಟ್ಗೆ ದಾದ ಪೂರ ಬೋರ್ಡ್ ಬಂಡ ಮೆತ್ತೆ ಚೂರು ಕಾಲು ಚಮಚ ಚೂರು ಒಂಜಿ ಚಿಮಟಿ ಆಯ್ತ ಬೊಕ್ಕ ಎಡ್ಡೆ ಮುಂಚಿ 1.5 ಚಮಚ ಜೀರಿಗೆ 3 ಚಮಚ ಕೊತ್ತಂಬರಿ ಒಂಜಿ ವರ್ಮ ಚಮಚ ಮುಟ್ಟ ಪಾಡ್ದ ನಮ್ಮ ಒಂದು 1 ಕೆಜಿ ಕೋರಿಗೆ ತೊಂದಿನಿ ಬೊಕ್ಕ ಒಂಚೂರು ಪುಲಿ ಬೊಕ್ಕ ರಡ್ಡ್ ಬೆಳ್ಳುಳ್ಳಿ ಒಂಜಿ 25 ಮುಂಚಿಗೆ ತೊಂದ ಕೆಂಪು ಮುಂಚಿ ಅವೇನು ನಮ್ಮ ಮತ್ತೆ ಫಸ್ಟ್ ದಾದ ಮಲ್ಪೊಡು ಪಂಡ ಫಸ್ಟ್ ನೆನಪು ಒಂಚೂರು ಕಾಯ ನೋಡು ಪೇಸ್ಟ್ ಮಲ್ಪೊಡು ಇತ್ತೆ ಸುರುಕೇನ ಬೆಳ್ಳುಳ್ಳಿ ಪಾಡೋಣ. ಫಸ್ಟ್ ಇತ್ತೆ ಬೆಳ್ಳುಳ್ಳಿ ಪಾಡೋಣ ಮನೆಗೆ ಕಾಯ ಬರ ಒಂಚೂರು ಸ್ಲೋ ದಿವೋಡದ ಗ್ಯಾಸ್ ಗ್ಯಾಸ್ ಸ್ಲೋ ದಿವೋಡು ಬೆಳ್ಳುಳ್ಳಿ ಚೂರು ಕಾಯಿನ ಬೊಕ್ಕ ಮೆತ್ತೆ ಪಾಡೋಣಂತೆ ಫಸ್ಟ್ ಬೆಳ್ಳುಳ್ಳಿ ಕಾಯ ನಡ್ಚು ಮೆತ್ತೆ ಪಾಡ್ಗ ನೆಕ್ಸ್ಟ್ ಎಡೆ ಮುಂಚಿ ಮುಂಚೆ అయిన ಬೊಕ್ಕ ಜೀರಿಗೆ ಪಾಡೋಡು ನೆಕ್ಸ್ಟ್ ಇತ್ತೆ ಕೊತ್ತಂಬರಿ ಲಾಸ್ಟ್ ಅದ ಎಂಚ ಗೀ ರೋಸ್ಟ್ ಎಂಚ ವಿನಿತ ತಿಂದು ಪನ್ನೋಡು ಗೊತ್ತಾಪಣದ ಎಂಚ ಆತನ ಮಾತು ಸಲ ಈ ಮಕ್ಕಳು ಮಲ್ಪುನು ಮಲ್ತಾನೆ ಒಕ್ಕ ಬಂತೀನಿ ಚೋಕಾತ ನೀನು ಅದಾ ತನ್ನ ಬಣ್ಣಿಸ ಬೇಡ ಇಲ್ಲ ಹಳಿಯಲು ಬೇಡ ಇತ್ತೆ ಕೊತ್ತಂಬರಿ ಪಾಡಿದ್ದೆ ಮುಂಚಿದಿ ಎತ್ತಿ ದಿನ ಪಾಡ್ಬೇಕು ಏತೊಂದು ಇರತ್ತೈದು ಹಾಂ 25 ನಿಮಿಷ ಸರಿ ಕಾಯೋಣ ಪುಗೆ ಬನ್ನ ಮುಟ ಅದ ಎರಡು ಪುಗೆ ಬನ್ನ ಮುಟ ಕಾಯ ಉಂಟು ಅದ ಪುಗೆ ಇದು ಗೊತ್ತಾಪ ನಮಕ ಕಲರ್ ಚೇಂಜ್ ಪ್ರಾಣ ಪುಗೆ ವರ್ಪಿನ್ ಮನ್ಪಿಚ್ಚದ ಪುಗೆ ವರ್ಪಿನ್ಗೆ ಸರಿ ಇಟ್ಟು ಕಾಯಾಡು ಕಾಯಾದು ಐತ ಬಕ್ಕ ಚಪ್ಪೆ ಆಯ್ಬಕ್ಕ ಪೇಸ್ಟ್ ಮಾಡ್ಬೋದು ಮತ್ತೆ ಅದು ಕಾಯಿದೆ ನನಗೆ ಒಂಚೂರು ಚಪ್ಪೆ ಅವರ ಬಿಡೋಡವೇನು ಚಪ್ಪೆ ಆಯ್ಬಕ್ಕ ಪೇಸ್ಟ್ ಪೇಸ್ಟ್ ಮಾಡ್ಬೋದು ಇತ್ತೆ ಇತ್ತೆ ಒಂದು ಚಪ್ಪೆ ಫಸ್ಟ್ ಒಂದು ಪೊಡಿ ಮಾಡ್ಬೋದಾ ಹಾಂ ಫಸ್ಟ್ ಒಂದು ಪೊಡಿ ಮಾಡ್ಬೋದ ಫಸ್ಟ್ ನೀರು ಪಾಡೊಂದಿಜ್ಜಿ ಫಸ್ಟ್ ಅರ ನನಗೆ ಪೌಡರ್ ಪೊಡಿಯಾಂಡು ನನಗೆ ಚೂರು ಪುಲಿ ಪುಲಿ ಇಲ್ಲ ಮತ್ತು ಬೆಲ್ಲ ಮಾಡೋದು ಅಂತೆ ಒಂದು ಸ್ಪೂನ್ ತಂದ್ರೆ ಅದು ಫಸ್ಟ್ ಪಾಡ್ನೆ ಕೂಡ ಪಾಡಿನಿ ಫುಲ್ ಒಂಜಿ ಸ್ಪೂನ್ ಒಂಜಿ ಸ್ಪೂನ್ ಬೆಲ್ಲ ನೆಕ್ ನಾನು ಅಂತ ನೀರು ಪಾಡ್ದು ಟೇಸ್ಟ್ ಮಾಡ್ಕೊಳ ಪೇಸ್ಟ್ ರೆಡಿ ಆಂಡ್ ನಾನು ಚಿಕನ್ ಅನ್ನು ಕಾಯ ಓಡು ಗೀ ಪಾಡು ಗೀಟ್ ಅಂತ ಕಾಯ ಓಡು ಮ್ಯಾರಿನೇಟ್ ಮಾಡ್ತೀನಿ ಗೀ ಪಾಡಿಯ ಗೀ ಪಾಡ್ದು ಮ್ಯಾರಿನೇಷನ್ಗೆ ದೀತಿನ ಚಿಕನ್ ಫ್ರೈ ಮಾಡ್ಬೋದು ಗೀ ಕಾಯಿ ಅದಾಯ್ತು ನಮ್ಮ ಮ್ಯಾರಿನೇಟ್ ಮಲ್ದಿತ್ತಿನ ಕೋರಿದ ಪೀಸ್ ಪಾಡ್ಬೋದು ಮತ್ತೆ ಒಂತೆ ಬೇಯ್ಪೋಡು ಆತ ಹಾಂ ಬೇಯೋಡು ಒಂದು ಹೆಚ್ಚು ಗೀಟ್ ಅಂತ ಬೇಡ ಚೂರು ಅಡಿಗೆ ಫ್ರೈ ಮತ್ತೆ ಕೊಡ್ತು ದೀವೋಡು ಮಾತ್ರ ಅಂತ ಬೇಯಾಡು ಇತ್ತೆ ಚಿಕನ್ ಬೇಯ್ತಂದ್ರೆ ರೋಸ್ಟ್ ಆಂಡ್ ಗೆದ್ದದ ಬೇತೆ ಬಾಜೆ ನೆಟ್ ಪಾಡ್ದೆ ನಮ್ಮ ಅಂತ ಎಡ್ಡೆ ಬೇಯನ ಮುಟ್ಟ ದೀವೋಡು ಆಯ್ತಾ ಬೊಕ್ಕ ಸಪ್ರೇಟ್ ಮಾಡ್ಬೋದು ಏನು ಒಂದು ಚಿಕನ್ ಸಪ್ರೇಟ್ ದೀಯ ಮತ್ತು ಬೊಕ್ಕ ಒಂದೇನು ದಕ್ಕೊರ್ಚಿ ಮಸಾಲ ನೆಕ್ಕೆ ನಮ್ಮ ಎಕ್ಸ್ಟ್ರಾ ಗೀ ಆ್ಯಡ್ ಮಾಡ್ಕೊಡಿತ್ತೆ ಇತ್ತೆ ಆ ಗೀಗೆ ಮಸಾಲ ಪಾಡೋಡು ಪೇಸ್ಟ್ ಮಲ್ದಿನ ನೆಕ್ಸ್ಟ್ ಪಾಡೋಡು ಮಸಾಲ ಪಾಡಿಯ ಒಂಚೂರು ಮಿಕ್ಸಿಲ ಚೂರು ನೀರು ಪಾಡ್ದು ಫುಲ್ ಪಾಡೋದು ಸರಿ ಕೊದ್ದಿ ಅವಡು ಕೊದ್ದಿ ಬೊಕ್ಕ ಚಿಕನ್ ಪಾಡು ಒಂತೆ ಪೊರ್ತು ಕೊದ್ದಿ ಆಡತ್ತ ಹಾಂ ಮತ್ತೆ ಚೂರು ಉಪ್ಪು ಪಾಡೋಡು ಏತ್ ಉಪ್ಪು ಉಪ್ಪು ಚೂರೇ ಪಾಡೋಡು ಬೊಕ್ಕ ರುಚಿಗೆ ತಕ್ಕಷ್ಟು ಹಾಂ ರುಚಿಗೆ ತಕ್ಕಷ್ಟು ಮ್ಯಾರಿನೇಷನ್ ಪಾಡ್ದಂದು ಬೊಕ್ಕ ಬೋಡಂಡ ಬೊಕ್ಕ ತೂದು ಬೊಕ್ಕ ಲಾಸ್ಟಿಗೆ ತೂದು ಪಾಡೋಲಿ ಉಪ್ಪು ಇತ್ತೆ ಕೊದ್ದಿಂಡು ಕೊದ್ದಿನ ಬರ್ತೇನೆ ತುಲೆ ಮಸಾಲ ಕೊದ್ದಿ ಬರ್ತೇನೆ ನನ್ನ ಚಿಕನ್ ಪಾಡ್ಗ ಚಿಕನ್ ಪಾಡ್ದೆ ನಮ್ಮ ಸರಿ ಮಿಕ್ಸ್ ಮಲ್ಪೊಡು ನಮ್ಮ ಆತ ಪೀಸಿಗ್ಲ ಮಸಾಲ ಒಂದು ಹಾಪಿ ಲೆಕ್ಕ ಇಟ್ಟೆ ನಾನು ಅವನೇನು ಕೊದ್ದೆರ ಬಿಡೋಡು ಆಯ್ತು ಪಕ್ಕ ಸರಿ ಮಸಾಲ ಫುಲ್ ನಮ್ಮ ಫುಲ್ ರೋಸ್ಟ್ ಮಲ್ಪ ರೋಸ್ಟ್ ಅನ್ನ ಮುಟ್ಟ ಡ್ರೈ ಮಲ್ಪೊಡು ಆತ ಹಾಂ ನೆಟ್ ಚಿಕನ್ ಉರುವಲ್ಡ್ ನಮ್ಮ ಮಸಾಲೆ ಮಲ್ತಿದೆ ನಾತು ಡ್ರೈ ಮಲ್ಪೊಡು ನಮ್ಮ ಕೊದ್ದೇಡು ಅಂತ ಟೈಮ್ ಮಸಾಲೆ ಗೆಡ್ಡೆ ಚಿಕನ್ ಪೀಸ್ಗಳನ್ನ ಬೊಕ್ಕ ತಿನ್ಕ ಬೊಕ್ಕ ತಿನ್ಕ ಶೋಕ್ ಮಲ್ ತಿನ್ಕ ಉಪ್ಪಣ್ಣನಂತೆ ಬೇಯಾಗ ಬೊಕ್ಕ ತೂಕ ಎಂಚ ಆಪುಂಡು ಬೈತಂಡೆ ಆಯ್ತು ಬೇಯ್ತಂಡೆ ಫುಲ್ ರೋಸ್ಟ್ ಮಾಡ್ಬೋದು. ಹ್ಞೂ ಕರೆಕ್ಟ್ ಸರಿ ರೋಸ್ಟ್ ಮಾಡ್ಕೊಡು ಡ್ರೈ ಕಂಪ್ಲೀಟ್ ಡ್ರೈ ಮಾಡ್ಕೊಡ್ತು ನಾವು ಬಾರಿ ಲಾಯಕ್ ತೋಜು. ರೆಸ್ಟೋರೆಂಟ್ ರೆಸ್ಟೋರೆಂಟ್ ಸ್ಟೈಲ್ ಸಸ್ತಾ ಶೆಫ್ ಎಂಚ ಸಸ್ತಾ ಶೆಫ್ ಎಂಚ ಮಲ್ಪೆ ಕಲ್ತಲ್ ಅಟಿಲ್ ಮಾಡ್ತಾರೆ ಇವರು ಅತ ಫಾಸ್ಟ್ ದಿಕ್ಕ ರೋಸ್ಟ್ ಮಲ್ಪುಗ ಸರಿ ಫುಲ್ ರೋಸ್ಟ್ ಆಗೋದು ಮತ್ತೆ ನಾನು ಅದೆಲ್ಲ ಪಾಡ್ರೆ ಇಲ್ಲ ನೀಕೆ. ಹಾಂ ನಾನು ಕೊತ್ತಂಬರಿ ಸೊಪ್ಪು ಪಾಡೋಡು ಬೊಕ್ಕ ಬೇಸೊಪ್ಪು ಗೀಟ್ ಕಾಯದಂತೆ ಬೇಸೊಪ್ಪು ಪಾಡೋದು ಬೊಕ್ಕ ಬೀಜ ಪಾಡು ಪಾಡೋದು ಆಪ್ಷನ್ ಆಪ್ಷನ್. ಓಕೆ ಅಂತೆ ರೋಸ್ಟ್ ಆಗೋದು ಮತ್ತೆ ನಾವು ರೆಡಿ ಮಾಡ್ಕೋಬೇಕ. ಗೀಟ್ ಬೇಸೊಪ್ಪು ಪಾಡ್ ಕಾಯ ಅವಡು ಬೇಸೊಪ್ಪಲ ಬೀಜಲ ചെടുന്ന് റോസ്റ്റ് ആവുന്നുണ്ട്. ഭയങ്കര എഫേർട്ട് ಮಾಡುന്നിಲ್ಲ. ಬೀಜ ಎಲ್ಲ ಪಾಡ್ದು ಚೂರು ಗೀಟ್ ಫ್ರೈ ಮಾಡ್ತದ. ಮತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡು. ಈ ರೋಸ್ಟು ಭಾರಿ ಲಾಯ್ಕ್ ಬೈದು ಆಳ್ ತೋಜೋ ನನ್ನ ಮಸ್ತ್ ಟೇಸ್ಟ್ ಲೈಕ್. ಮತ್ತೆ ನೆಕ್ ಲಾಸ್ಟ್ ಸ್ಟೆಪ್ ಎಂಕಲ್ಲ ಫ್ರೈ ಮಾಡಿದ ಒಗ್ಗರಣೆ ಮಿಕ್ಸ್ ಮಾಡ್ಕೊಡು ಮಿಕ್ಸ್ ಮಾಡ್ಕೊಡು ನಾನು ಆಂಡ್ ಗೀ ರೋಸ್ಟ್ ರೆಡಿ ಆಂಡ್ ಸವಿಯಲು ಸಿದ್ಧ. ಸವಿಯಲು ಸಿದ್ಧ ಏನಾಯ್ತು ಗೀ ರೋಸ್ಟ್. ನನ್ನ ವನಸ್ ರೆಡ್ ರೆಡ್ ತೂಕ ಐಟು ತುಂಬ ಟೇಸ್ಟ್ ತಗೋಡು ಎಂಚಾತ ನಂದು. ಹಾಂ ಇನ್ನು ಮಾಸ್ಟರ್ ಸ್ಟೆಪ್ ಹಾಕಿದೇರೆ ಅಂಕಲ್ಲ ಅಂದು ತೂದು ಟೇಸ್ಟ್ ತೂದು ಪನ್ಪಾಯ್ತೆ ಅಂದು ಇತ್ತೆ ಗೀ ರೋಸ್ಟ್ ಟೇಸ್ಟ್ ಮಾಡ್ಬೋಗ ಅಂದು ಮಾಸ್ಟರ್ ಶೆಫ್ ಬೈದೇರಿ ಅಂಕಲ್ನ ಅಕ್ಕಿಯರು ಹಾಕಿದೇರಿ ಎಂಚಾತನ್ ಆಯ್ ಸತ್ಯ ಬಂದ್ಬಿ ಎಂಚಾತಂಡು ಎಂಚಾತನಪ್ಪು ಅವೇನಲ್ಪುನ್ ಎಂಚಾತನ್ ಬಂದಿತ್ತೆ ಈತಲ್ಲ ಟೇಸ್ಟ್ ಮಲ್ದಿನ ಶುರು ಎಂಚಾತನ್ ನೋಡಿ ಜಂಡೆಜ್ಜಿಗೆ ಕೈಟ್ ಕೈಟ್ ಎಂಜಿನ ಬಾಯಿಡ್ ಪನೋಡು ಬಾಯಿಡ್ ಬನ್ನ ಎಂಚಾತನ್ ಸೂಪರ್ ಆತಂದ ಇಜ್ಜ. ವಾವ್ ಎಡ್ಡೆ ಆತಂದ ಲಾಯ್ಕ್ ಆತನ್ ಮಸ್ತ್ ಲಾಗತನ್. ಎಂಕ್ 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 ಬೋಡು ಇರಗಿಜ್ಜಿ ಬೋಲೆ ಮತ್ತೆ ಎಂಕ್ ಯಾನ್ ತುಪ್ಪೆ ಯಾನ್ನ ತುಪ್ಪೆ ಒಂಚೂರು ಟೇಸ್ಟ್ ಟೇಸ್ಟ್ ತೂಕ ಎಂಚಾತನ್ ಎಂಚಾತನ್ ಸೂಪರ್ ಆತನ್ ಮಸ್ತ್ ಚೂರ ಆಯ್ತು ಬಾಳೆಲ್ಲ ಬರೋಡ್ಗೆ ಎಂಚಾತನ್ ಪನ್ನೀರು ಟೇಸ್ಟ್ ಉದ್ದು ಟೇಸ್ಟ್ ತೂದು ಪಂಜಿಡ ಗೊತ್ತಾಗು ಜಾತೆ ಎಂಚಾತನ್ ಪನ್ಲೆ ಬಾಲೆ ಎಂಚಾತನ್ ನೋಡಿ ಇರದಿ ಓಡೆ ಬಾಯಿಗೆ ಬಾರಿ ಲಾಯ್ಕ್ ಆತನ್. ಬೊಕೆರೆ ತಿಂದ್ರೆ ಇಲ್ಲ ಚಾಲುಲ್ಲ ಇರೆಗ್ ಇಷ್ಟ ಆಯ್ನ ಮಾತ್ರ ಇರ ತಿಂದ್ರೆ ಬಿಡ್ಬೋದು ಪನ್ಪಾರು ಬಾರ್ಲಾಕ್ ಆತಂಡು ಗೀ ರೋಸ್ಟ್ ಶೆಫ್ ಪಾಸ್ ನನ್ನ ಡಿಸ್ಟಿಂಕ್ಷನ್ ಡಿಸ್ಟಿಂಕ್ಷನ್. ಅಂಚ ನಿಖಿಲ್ಲ ಟ್ರೈ ಮಲ್ತ ತೂಲೆ ಒಂದು ರೆಸಿಪಿ ಬಾರಿ ಈಸಿಲ ಉಂಡು ಅದ ಮಸ್ತ್ ಈಸಿ ಈಸಿಲ ಉಂಡು ಎಡ್ಡೆ ಟೇಸ್ಟ್ ಎಲ್ಲ ಆಪುಂಡು. ಅರ್ಜೆಂಟ್ ಉಲ್ಲೆ ಸುರುಕೆ ಬಾಯಿ ಪನ್ನೊಂದುಲ್ಲೆ ಗೋವಿಷ್ಟ ಅವು ಇರಗ ತಿಂದ್ರೆ ಬುಡ್ಪುಜಿ. ಸರಿ ಅಂಚಂಡ ಇನ್ನಿತ ವಿಡಿಯೋ ಇಡಗೆ ಎಂಡ್ ಮಲ್ಪ. ಅಂದ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದ ಜಾಡ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓ ಯೂಟ್ಯೂಬ್ ಚಾನಲ್ ಬುದಾರೇನೆ ಅವು ಬೇತಿನಕ್ಕೆ ಏನು ಯೂಟ್ಯೂಬ್ ಚಾನಲ್ ಫ್ಲೇವರ್ಸ್ ಮೊನ್ನೆ ಬೇತಿನಿಗೆ ಉಂಡು. ಅಂಚ ಕಮೆಂಟ್ ಮಲ್ತದಲ್ಲ ಪನ್ಲೆ ಎಂಚ ಆಪುಣೆಕಲ್ಲ ವಿಡಿಯೋ ಇಷ್ಟ ಅಂಡಲ್ಲ ಇಷ್ಟ ಆಯ್ಚಿಡಲ್ಲ ಕಮೆಂಟ್ ಮಲ್ಪಲೆ. ಅದಾಗ ಎಂಕಲೆಲ್ಲ ಒಂಜಿ ಐಡಿಯಾ ತಿಕ್ಕೊಂಡು ಬನ್ನ ಏನೆಲ್ಲ ತಪ್ಪಾದಿತ್ತಂಡ ಅವೇನು ಸರಿ ಮಲ್ಪನ ಅಂಚಿನ ಅಂಚ ಬಂದು ಇನ್ನಿತ ವಿಡಿಯೋ ಎಂಡ್ ಮಲ್ಪ. ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಾಗ ಅದ ಮುಟ್ಟ ಬಾಯ್ ಬಾಯ್ ಬಾಯ್.